ಹಲೋ ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಮಾತೆಲ್ಲ ಮಾತೆಲ್ಲ ಸೌಖ್ಯ ಎಲ್ಲರ ಬಂದು ಇನ್ನೊಂದಿಲ್ಲ ಯಾನ ಸೌಖ್ಯ ಇಡಲೆ ಸೊ ಇನ್ನು ಸಂಡೆ ಏನು ಹಿಡ್ದಾರ ಯಾನು ಇಲ್ಲಡಲೆ ಒಂದು ಶೂಟ್ ಇತ್ತದು ಬೈಯಾಗ ಇತ್ತು ನಾವು ಶೂಟ್ ಅಂಚಾದ ಏನು ಬೊಡ್ಚಿ ಬಂಡೆ ಏನು ಅಜ್ಜಿಲಾಗ ಐತಲ್ಲ ಇತ್ತನ ಶೂಟ್ ಬಟ್ ಇಂಕ ಬೈಯದ ಬೊಡ್ಚಿ ಬಂದಾಂಡು ಅಂಚ ನೆಕ್ಸ್ಟ್ ಡೇ ಗೊತ್ತು ಸುಮಾರು ಟೈಮ್ ಅಂಡು ಒಂದು 6 ತಾರೀಕು ಒಂಜಿ ರಜಮನ್ ಪೆರಗೊಂಡು ಅಂಚ ಆನಿ ಮಲ್ತಂಡಾವ ಇನ್ನು 4 ತಾರೀಕು ಅಂಚ ಇದು ಒಂಜಿ ಇಂಕ ಸಬ್ಸ್ಕ್ರೈಬರ್ ಹಿಂಗೆ ಮೆಸೇಜ್ ಮಂತ್ ಬಂದಿತ್ತೆ ಕೋಡೆದ ಮರಣಿ ದಾದ ಪಂಡ ಇರೊಂಜಿ ಪ್ರ್ಯಾಂಕ್ ವೀಡಿಯೋ ಮನ್ಪುಲೆ ಬಂದು ಸೊ ಇಂಕ ಪ್ರ್ಯಾಂಕ್ ವೀಡಿಯೋಗು ದಾದ ಮನ್ಪೊಡು ನಿಂಗೆ ಗೊತ್ತಾಯ್ಜವ ಐಕ ಅಕಲ್ಡ ನನಗೆ ಎಂಡೆ ದಾದ ಮನ್ಪೊಡು ಎಂಚ ಪ್ರ್ಯಾಂಕ್ ಪಂಡ ವಾ ಟೈಪದ ಮನ್ಪೊಡು ಅಂಚ ಅಕ್ಲೆ ಟಾಪಿಕ್ ಕೊಡ್ದಿರಿ ಇಂಕ್ ಇನ್ನ ಸಬ್ಸ್ಕ್ರೈಬರ್ ಫ್ರೆಂಡ್ ಅಂಚನೆ ಅಕ್ಲೆ ಟಾಪಿಕ್ ಕೊಡ್ತಿರಿ ದಾದ ಪಂಡ ಅಮ್ಮಗಿತ್ತೆ ಪ್ರ್ಯಾಂಕ್ ಮನ್ಪೊಡು ಎಂಚ ಪಂಡ ಇಂಕ ಲವ್ ಉಂಡು ಬಂದು ಸೊ ಆ ವಿಷಯ ನಾನು ತಿರಿಪವನು ಇಂಕೆ ಎಂಚ ಮನ್ಪುನ ಗೊತ್ತು ಜಾನಂತ ಫಸ್ಟ್ ಟೈಮ್ ಅಂತಂದಿಲ್ಲ ತೂಡಮ್ಮ ರಿಯಾಕ್ಷನ್ ಎಂಚೆప్పుడు ಬಂದು ಆ ಪಂಡ ಎಜ್ಜಂದು ಗೊತ್ತು ಜಾಗ್ಲು ಹಂಚಿಂಚಿ ಹೋಗೊಂದಿಪ್ಪೇರು ಇಲ್ಲಲ್ಲಿ ಗುಳ್ಳುನ ಕಮ್ಮಿ ಬೇಲೆ ಮಲ್ತೊಂದಿಪ್ಪೇರು ಇಂಕ ಕಣ್ಣು ಒಂಥರ ಕಿರುಂಬುನವ ಅಂಚ ಕಾಜಲ್ ಪಾಡ್ದೆ ಕಣ್ಣಂದೆ ಫುಲ್ಲು ಉರಿಪ್ಪುಂಡು ದಾನಿ ಗೊತ್ತುಜಿ ಕಿರುಂಬುನ ಕೋಟೆ ನೈಟ್ ದುಃಖ ಶುರು ಆತುಂಡು ಅಂಚ ಎನ್ನ ಲಾಗ್ಡ್ ಹ್ಯಾಪಿ ನ್ಯೂ ಇಯರ್ ಬಂದು ಕಮೆಂಟ್ ಮಂತದರು ನಿಕ್ಲೆಗ್ಲ ಹ್ಯಾಪಿ ನ್ಯೂ ಇಯರ್ ಮತ್ತೆಲ್ಲ ಎಡ್ಡೆನೇ ಅವಾರ್ಡ್ ನಟ್ಟುನ್ವೆ ಬೊಕ್ಕದ ಪಂಡ 2025 ಇಂಕ ತೊಂದರೆಜ್ಜಿ ಕಷ್ಟ ಬತ್ತದ ಅಕ್ಕನ ಮದಿ ಮೇಲೆ ಅಂಡು ಒಂಜಿ ಖುಷಿ ವಿಚಾರಣೆ ಬೊಕ್ಕ 2025 ಒಂಚೂರು ಹಾಸ್ಪಿಟಲ್ ಡೇ ಇಪ್ಪಲಕ ಅಂಡು ಅಪ್ಪನಾದಿಪ್ಪಡು ಮಾಮನಾದಿಪ್ಪಡು ಇಂಚ ಮತ್ತ ಮಸ್ತ್ ರಜೆ ಅಂಡು ಮಸ್ತ್ ಬಂಗದ ವರ್ಷ ಅಂತ ಮನೋಲಿ ತೊಂದರೆಜ್ಜಿ ನಮ್ಮ ಹಣೆ ಬರ ಸರಿಜ್ಜಂಡ ನಮ್ಮ ವರ್ಷನ ದೊಡ್ಡದು ಸುಖ ಇಜ್ಜಿ ಗೊತ್ತಂಡ ನಮ್ಮ ವರ್ಸ್ಟ್ ಇಯರ್ ಇಂಚಿನ ವರ್ಷನೇ ಬತ್ತಜಿ ನಮ್ಮ ಪನ್ಪ ಬಟ್ ವರ್ಷದಾದ ಅಂತ ಮಾತ ನಮ್ಮ ಹಣೆ ಬರ ಸರಿಜ್ಜಂಡ ನಮ್ಮ ಇನ್ನೂ ದೊಡ್ಡದು ಹಾಲು ಸುಖ ಇಜ್ಜಿ ಎನ್ನ ಪ್ರಕಾರ ಗೊತ್ತುಜಿ ಹಿಂಗೆ ದೂರದಲ್ಲಜಿ ನಮ್ಮದಾದ ಪಾಪ ಬಂತದ ಅನ್ನೋದನ್ನು ಇನ್ನು ಮೈತೆ ಅರ್ಧೊಂದುಲ್ಲ ಅತಿ 2026 ಎಡ್ಡೆ ಅವಾರ್ಡ್ ಮಾತ್ರ ಇಲ್ಲ ಅನ್ನಟ್ಟೊಂದು ತುಕ ಏನಿತ್ತ ಲಾಗ್ ನೀನೆ ಸುರು ಮನ್ಪಗ ಹೊರ ಮೊಬೈಲ್ದು ಆಯ್ತಾ ಅನ್ನ ಏನು ಒಂಜಿ ಶೇವನ್ ಯಾರುಂಡು ನೆರ್ವಡ್ಚಿ ನೆರ್ರಲ್ಲಿ ಸತ್ಯ ದಾಲಿಜಿ ದಾಲಿಜಿ ಪೊಡಿಗೆ ಬಂದು ದಾಲಿಜಿ ನಿಂಗೆ ನೆರ್ಪರ್ ನಿಲ್ಲು ಬ್ಯಾಗ್ ಮಿತ್ತಿಡು ಪುಟ್ಟಿ ಬ್ಯಾಗ್ ಮಿತ್ತಿಡು ಗುಂಗೊಂದು ಸಾವು ಗಾಳಿಗೆ ರಾತ್ರಿ ನಿದ್ರೆ ಈ ರಾಜಿ ಒಂಜಿ ಕುರಿತು ನಾನು ಅಮ್ಮ ಗೊತ್ತಲ್ಲ ಅಮ್ಮ ನೆರ್ರಲ್ಲಿ ಇಂಕ ಇಂಕ ನೆರ್ರಲ್ಲಿ ನಾನು ಲವ್ ಅಂತಂದಿಲ್ಲ ಏರೇನಂದು ಸುಮಾರು ಟೈಮ್ ಆಯ್ತು ಒನ್ಪಾಯ್
ಹಾಂ ನಿಗ್ಲೆ ಗೊತ್ತಿಪ್ಪಂದು ನಿಗ್ಲೆ ಗೊತ್ತಜ್ಜಿ 18 ಶುರುವಾತಂದು ಹಾಂ ಅವು ಕ್ಲಾಸ್ ಸೈನ್ ಇತ್ತೆ ಒಂದಿಟ್ಟು ಹಡಗುಟ್ಟು ಬೇಲೆ ಹಾಂ ಆಯ್ತು ಅನ್ಬಿಡು ಒತ್ತಂಪರ ನಮ್ಮಗ್ಲಿ ಬಲ್ಪ ಏರು ಎಂದು ನಿಗ್ಲೆ ಗೊತ್ತಿ ಬಂದವು ಅಪ್ಪ ಇದ್ದಾನೆ ಇವರು ಕೋಟಿಗೆ ಬಂದು ಹಾಂ ಒಪ್ಪರ ಎಡ್ಡೆ ಬೇಲುಂಡು ಎಡ್ಡೆ ಉಡುಗೆ ನಾಲ್ ಅಭ್ಯಾಸದಲ್ಲಿಜ್ಜಿ ಎಡ್ಡೆ ಹುಡುಗಿ ಎಂಚ అంటే 12ಕ್ಕೆ ಎಂತೂ ಅಂತಿರ್ಲೇದ ಅಂದೆ ಅಂಕ ಕಾಂಟ್ಯಾಕ್ಟ್ ಇಟ್ಟಿರ್ಲೇತೇನು ಹಾಂ ಉದರ್ ಸಮೃದ್ಧ ಹಾಂ పంటనికిలే డౌట్ బుజే ఇక్కితే పోడతా అనుకున్నా అక్కన మధ్యమని జాడుంది కత్తంతే అగలే వెళ్ళాలి ಗೊತ್ತುಂಡು ಅಮ್ಮದು ಅಪ್ಪಜ್ಜಿ ಅಮ್ಮ ಗೊತ್ತುಂಡು ಹ್ಞೂ ಏನ ಹೊಟ್ಟಕ್ಕೆ ರೋಜ್ಪತಿ ಚಾ ಒಂದಾಗಲೇ ಆತದು ಹೌದಾಯ್ತ ಗಾಳಿ ದಾಯ್ತಣ್ಣ ಕೇಣ್ಯಾರ వండిరు ಹೊರಕ್ಕೆ ಪನ್ನ ಎತ್ತು ಇನ್ನೊಂದು ಅಡಿಂಗಪ್ಪ ನಂದು చిక్కినగలు అంటే ఫస్ట్ నిగలవుతా చిక్కినగలు వస్తున్నారు అప్పన పోటీ కాకుండా అప్ప అవుతాను మీరు నిగలే అప్పగేనా ಬುಕ್ಕಕ್ಕೆ ಅಂಡೆ ಏತ ಟೈಮ್ ಬೋರ್ಡು ಮದ್ಮೇರ ಏತ ಸಮಯ ಆಯ್ಬೇಕು ಮದ್ಮೇರ ಅವೇ ಏತ ಟೈಮ್ ಆಯ್ಬೇಕು ಅಂದು ಬೇಗ ಹುಡುಗೆ ಅಮ್ಮ ಪಂಡವನ ಪೇರಿಗೆ ಬೇಗ ಇಂಕಲ್ ಮುಟ್ಟ ಇಲ್ಲದ ನಾನು ಬೇಲೆ ಬರಾವಡಿ ಇಂಕ ಐತ ಸಂಗತಿ ಗೊತ್ತಿದ್ದೇನೆ ಈಗ ನಾನು ಇಲ್ಲಿ ಬ್ರ ಜರಿಯರ ಕೊಡ್ತೀನಿ ಇಲ್ಲಿ ಬೇರೆ ಬೇಲೆ ಬುಕ್ಕ ಮಲ್ತು ಬರ್ಪೇರಿಗೆ ಆಗಲಿ ರಾಯ್ತಂಡ್ಲ ಹೆಡ್ ಅಂಚ ಏಪ ಒಂಜಿ ರೆಡ್ ಶರ್ಟ್ ಆವ ಅಂದ್ಗಿಂಡಿ ರೆಡ್ ಶರ್ಟ್ ದುಂಬು ಅಗ್ಲಿ ಬುಕ್ಕ ಕಪ್ಪೆರಾಪುಜಿಗೆ ಒಂದು ಎಂಕ ಮನಸ್ಸುಂಡು ಅಂಟ ಬೇಗ ಬೇಗ ಅಂಟ ಎಡ್ಡೆ ಆತ ಅಂದಂಟ ಹಾಂ ಕುಡ್ಲಟ್ಟು ಹಾಂ ಹಾಂ ಎನ್ನ ಕ್ಲಾಸ್ ರೆಡ್ ವರ್ಷ ಏನತಿ ಹಾಂ ಸಂಬಳ 45 ಉಂಡು ಹಡಗುಟ್ಟು ಸಿಪ್ಪುಟ್ಟು ಹಾಂ ಒಪ್ಪಿಗೆನಾ ಪನೋಲಿಯಾ ಏಟ నీకు నంబర్ కొరడా పాతిర్లే పాతిరుడు అండి ఓ అవు అంట ಗೊತ್ತಿತ್ತನ್ನ ಗೊತ್ತಿಜಲ್ಲ ಇಂಕ ಯಾವ ಯಾವ್ಡದ ಈತ ಸಮಯ ಲವ್ ಮಲ್ತುಜ ಡಿಗ್ರಿ 3 ವರ್ಷ 5 ವರ್ಷ 7 ವರ್ಷ ಅಂడి పంట నీకు అప్పతో పరిస్థితి ఎలా సరిజ్జండత ఎంచ అంటున్నా ఒక అక్కన మధ్య దుంబ ఇంక పంటరా అప్పుండ అక్కన మధ్య ಗೊತ್ತುಂಡು ಅವಾಗ ಟ್ರೈನಿಂಗ್ ಆಗುತ್ತಿತ್ತು
పంతు చేరట్లా నిగలటా నిన్న మంచిగా వస్తాయి అంత ఇంతే ఉంది ఇల్లాలు ఆయి బుక్కనే అనుకున్నా బుక్కదే ఒక్కడే ಏಪ್ಪ ದುಡ್ಡು ಆಗಲೇ ಉಪರಿಗೆ ಖರ್ಚು ಬರ ಮದ್ಮೇದ ಬಂಗಾರ పొడిచి అంతేరు ಅವೇನು ಅಂತ ಉಂಟ ಐತೆ ರಡ್ಡು ಹೊಡಿಸೆ ತುಂಬ ಅಂಟ ಏನು ಮಂತಣ್ಣು ಎನ್ನ ದುಡ್ಡು ಎನ್ನ ಖರ್ಚು ತೇನ ಜಾಬ್ ಐತೆ ತಗೊಂತಿರ್ಲೇತ దానే పనిపే నీతోనే ఎవరు లేరు తగిలిట పనిపే ఇల్లలు కాలేజీ ఫస్ట్ సైన్స్ జాగేల ಬೇಲೆ ಅಮ್ಮ ಅತಿ ಒರಿಯಮಗೆ ದೈ ದೈ ಹಾಂ ದಾಯ್ತು ಹೆಚ್ಚು ಕಡಿಮೆ ಇದೇ ಪನ್ಪೆ ಪಂಡ ನಿಗಳ ನಂಬರ್ ಕೊರಪೆ ಏರು ದೈ ಬಸ್ ಸೆನ್ಸ್ ಜಾಗೆಟ್ ತಾರೆಂಡುಗೆ ತಾರೆ ಏತು ಗೊತ್ತುಜಿ ಜಾಗೆ ದಾಯಿ ಜಾಗೆ ಮುನಿಜ್ಜ ಬುಕ ಅಲ್ಲದೈತಿ ಜಾಗೆ ಮುಲ್ಲ ಬೆನ್ನಡತ ಮುಲ್ಲ ಬೆನ್ನಡತ ಏರೆ ಅಂದ್ರೆ ಎಲ್ಲಂಜಿ ಅಂಕಲಿಗೇತ ಹಾಂ ದಾಯ್ತ ಪಿರಾವತ ಸಾದಿ ಕಾರ ಡಬ್ನದೇ ಕಾರ ಡಬ್ನದೇ ಅಂದಿತ್ತು ಬೇಲೆ ಉಂಡತ ಪರ್ಮನೆಂಟ್ ಅಣ್ಣ ಅದು ಪಡ್ಸ ಉಂಟ ನನ್ನೇ ಮೇಗಿತ್ತಂಡದ ಜಗಾಲ ಪ್ರಾಬ್ನ ಇಲ್ಲಲಿ ಹಾಂ ಇಲ್ಲಲಿ ಗೊತ್ತಜಿ ಇಲ್ಲಲಿಗೆ చిక్కపట్ట పన్నాడు చెడ్డ నీకు ఒప్పిగేనా ಜಾಗೆ ಬೋಡ ಜಾಗೆ ನಿಗ್ಲಿತ್ತೆ ಎತ್ತು ಬೋಡುಂದು ಅವು ಬೆಂದಿ ಮುಖ ಜಾಗೆ ಪರ್ಚೇಸ್ ಅನ್ಪಲ್ಲತ್ತ ಕೊರ್ಪನಾಗ್ಲಿ ಇಪ್ಪರತ್ತ ಜಾಗೆ दादा बोलो हाँ वह इन्ने कटवाना और तीन ಮಾತ್ರ ಇಲ್ಲ ಮಾರ ಯಾರ ಪೂಜೆ ಅಂತಿ ಬುಕ್ಕ ಏರು ಉಪ್ನಾಗೆ ಅಮ್ಮ ಓ ಇಂದಲ್ಲ ಉಪ್ನಾಗೆ ಒಳಗೆ
ಮೊದಲ 10 ಜನದ ಜಾಗ ಇಲ್ಲ ಅಂತ ಇತ್ತೆ ಫೋನು ಅಂತಿತ್ತೆ ನಾನು ಜೋಳ ಪಗಾರ ತೂಕ ತೂಕ ಆಯ್ತಾ ಲಾಗಮ್ಮ ಲಾಗ್ ಲಾಗ್ ಲಾಗ್ಗೆ ಎಂಕ ನಿಜಾತ್ಲ వెజ్జి ప్రాంక్ ಮಾಡ್ತಾನ ಪಕ್ಕಡೆ ದಾಯ್ತಾ ಅಂತ ಬರ್ತು ಕಾಪಂತ ಎಂಕ ಪಂಡೇರು ಸಬ್ಸ್ಕ್ರೈಬರ್ ನಗ್ಲೆ ಒಂಜಿ ಪ್ರಾಂಕ್ ವಿಡಿಯೋ ಅಂತಲೇ ಲವ್ ಉಂಡು ಬಂದದ್ದು ದಾಯ್ತಾ ಎಂಚೆ ಬಂಡು ರಿಯಾಕ್ಷನ್ ತುಕ್ಕ ಬಂತು ನಿಲೆ ಗೊತ್ತೇ ಜನ ಮೊಬೈಲ್ ಹೊತ್ನಾಗ ಮೊಬೈಲ್ ಅಂತ ಐತೆ ಮೊಬೈಲ್ ಉಕ್ಕ ಬುಡು ಬುಡು ದಾಯ್ತು ಅಂತ ತೂಲ ಏನು ಪಣ್ಣ ಐತಿ ಗೊತ್ತಂಡ ಐಕ್ಯಾನ ಈತ ಸಮಯ ದಾಯ್ತಾ ಅಂತ ಇಕ್ನ ದಾಯಿ ಪಣ ಅಂದು ಅಂದ ಪನ್ನೆರ ಇಜ್ಜಲ್ಲ ಬಂತು ಅಕ್ಕನ ಮದಿಮೆ ಬರೀತನದ ಎಂಚ ಶಾಕಂಡವ್ರ ಆಮೇಲೆ ಈ ಥರ ಸುದ್ದಿ ಜನ ಇಂತ ಸುರ అంటే వస్తేనే తరే పన్న ఎందు ఇచ్చండి చూడండి ఇస్తుండే లేదా ఈత సమయం మన పక్కడే తిప్పుంది ఎంతుండే అయితే ఇంకా లవ్ ఉంటుంది ఆపండి ఇంకలే అవిజ ఏం ఎడ్డే పన్నా అవనికి నీకు పన్నడు నీకు అమ్మదా అమ్మ పల్లె పల్లెమ్మా ಓಕೆ ಆತಿತ್ತು ನಾನು ಪನ್ನ ಪೊದು ಅಜ್ಜ ಹೌದಾ ಇತ್ತೆ ಅಜ್ಜಿ ಹಲೋ ಗೈಸ್ ಯಾನು ಒಂಜಿ ಪ್ರಾಂಕ್ ವೀಡಿಯೋ ಮಂತದೆ ವೀಡಿಯೋ ಆತು ಕ್ಲಾರಿಟಿ ಇಪ್ಪಂದು ಬಟ್ ವಿಷಯ ಒಂಚೂರು ಚೂರುಂಡು ಬುಕ್ಕದ ಪಂಡ ಅವು ಏನು ಕ್ಯಾಮರಾ ಬತ್ತು ನಂಚೆ ಎಂಚಾತ್ರ ಇಂಕ ಪೋಡ್ತೋಯ್ತು ಹೆಂಗೆ ದಾಯ್ತ ಪನೋಡು ಅವಾಗಲು ಕ್ವಶನ್ಗೆ ಏನಾಗ ಏನು ದಾಯ್ತ ಪನೋಡು ಹೆಂಗೆ ಗೊತ್ತಂದಿದ್ದೇನೆ ಅಂಚೆ ಪೋಡ್ತಂದು ಅವು ಕ್ಯಾಮರಾ ಏನೋ ಇಂಚೆ ಕೈಟ್ಟು ಮೂಲ ಇಂಚೆ ಪತ್ತೊಂದು ಗೊತ್ತಾರ ಬಲ್ಲಿ ಬಂಡಿತ್ತು ನಮ್ಮ ಕ್ಯಾಶುವಲ್ ಅದು ಮೊಬೈಲ್ ಪತ್ತೊಂದು ಇಂಚ ಅಂಚನೇನು ಪತ್ತೊಂದುನ ಅವ್ರ ಅಂಚ ಒಂದಿತ್ತು ಅಡಿಗೆ ಅನ್ನ ಜಸ್ಟ್ ಫೋಟೋ ಅಟ್ಯಾಚ್ ಮಾಡ್ಪೆ ಬುಕ್ಕದ ಬಂಡಾರು ಮಾಮೂಲಿ ಅದು ಜಪ್ಪು ಜರಿತ್ತೆ ಮರಣಿ ಕೊಡೆದ ಮರಣಿ ಬೂರ್ದು ಇತ್ತು ಮಲ್ಲ ಕಟ್ಟಾದಿತ್ತನದ ಅಂಚ ಕೈ ಕರ್ಬೇನೆ ಬುಕ್ಕ ಇದು ಮಾತ್ರದ ಪವರ್ ಬುಕ್ಕ ದುಂಬುದ ಒಂದಕ್ಕೆ ದಾಪುಂಡರ ಈಗ ಅದ ಸುಸ್ತಾ ಒಂದಿತ್ತು ಅಂಚಾರು ಜಪ್ಪುನ ಇಜಂಟ ಜಪ್ಪುನೇ ಜರ ಮಂಪಂದಿ ಕುಲ್ಲುನಾರ ಅತ್ತೆ ಅತ್ತು ಜಪ್ಪುನಾರ್ಲತ್ತು ಮಧ್ಯಾಹ್ನ ಉಂಡುತ್ತು ಸಮೇತ ಜಪ್ಪು ಜರರು ಅಂಚೆ ಇನ್ನಿದನ್ನು ಸುಸ್ತಾ ಒಂದಿತ್ತು ತೋಜುಂಡು ಅಂಚೆ ತಿಪ್ಪಿರ ತೋಟಕ್ಕೆ పోతೇರು ಅಂಚೆ ಇಂಕ ಒಂಥರ పొడిಗೆ ಒಂದಿತ್ತಂಡ ಯಾನೆಲ್ಲ ನೆರವೇರಿಂದಂತ ಇತ್ತೆ ಪಂಡಾರೆ ಒಂಥರ ಜೋರುಳ್ಳೇರು ದುಂಬು ಭಯಂಕರ ಜೋರಿತ್ತಿರು ಭಯಂಕರ ಜೋರಿತ್ತಿರು ಸರಿ ಜಂದ ಇವಕ್ಕ ಎತ್ತಿ ಚೂರು ಪಾಪ ಅಂತತ್ತನ ಹೊರವರ ಕೋಪಾತನ ಸಾಮಾನ್ಯ ಇರ್ಬಿರು ಅಂಚ ಅಂಚೆ ಯಾನ ಅವೇ ಗ್ರೀನ್ ಸಿಗ್ನಲ್ ತಿಕ್ಕಣದ ಹೊರಾಂಡ ಇಂಕ ಆ ಜನ ಏರಂದೇ ಗೊತ್ತಜ್ಜಿ ಆ ಪುದ್ದಾರ್ಲೆಜ್ಜಿ ಬಳ್ಪಟ್ ಇಂಕ ಆಲ್ಮೋಸ್ಟ್ ಏರ್ನಲ್ಲ ಗುರ್ತಲೆಜ್ಜಿ ಸಮೃದ್ಧ ಪಂತ ಏರ್ಲೆಜ್ಜಿ ಇಂಕ ಗೊತ್ತಿಪ್ಪನಾಗ್ಲಿ ಏರ್ಲ ಶಿಪ್ಪಿಟ್ಲಿಜ್ಜಿರಿ ಪ್ರಫುಲ್ಲನೇರೋ ಫ್ರೆಂಡ ಅದು ಫ್ಯಾಮಿಲಿದಾಗ್ಲೇರೋ ಶಿಪ್ಪುಡುಲ್ಲೇರು ಸೊ ಅಂಚಾದ ಆ ಒಂದು ಇನ್ನೊಂದು ಒಂದು ಯಾನು ಒಂದು ಪ್ರ್ಯಾಂಕ್ ಮಂತನ ಪಂಡ ಆ ಬೇಲೆದ ಏನ ಪಣ್ಣೊಂದು ಬಟ್ ಪುದ್ದಾರ ಅಂಚತ್ತು ಆಗ್ಲಿ ಮಾತ ಅಂಚೆ ಇಂಕ ಸಡನ್ ದಾಯ್ತ ವೇಲೆ ಅನ್ನಾಗ ದಾಯ್ತ ಮಂಡೆ ಮೇಲೆ ತೊಂಚ ಅನ್ಕ ಹಡಗು ಶಿಪ್ಪೊಂದು ಪಂಡೆ ಬೊಕ ಶಿಪ್ಪಡು 45,000 ಸಂಬಳ ಇಪ್ಪುಂಡ ದಾಯ್ತ ಒಂದು ಬಾಯಿಗೆ ಬತ್ತಿನ ಪಂತು ಬಿಡ್ನ ಒಟ್ರಾಸಿ ಪ್ರ್ಯಾಂಕ್ ಮಾಡ್ಕೊಡದ ಅಂಚ ಬೊಕ ಗ್ರೀನ್ ಸಿಗ್ನಲ್ ತಿಕ್ಕದಿತ್ತುಡು ದಾದ ಪಂಡ ಅವೆ ಅಮ್ಮಗೆ ದಾಯ್ತ ಸಮಾಧಾನ ಜನ್ನುತ್ತನ ಆಗ್ಲೇ ಪನ್ಪನ ಐತೆ ಜಾಬ್ ಇಜ್ಜಂಡ್ಲ ಅವು ಒಂಚೂರು ಕೃಷಿ ಇತ್ತನಾಗ್ಲೇನು ಮದ್ಮೆ ಅಲ್ಲ ಕೊರೋನಾ ಅಂಚಿನ ಬತ್ತಂಡ ಆಗ್ಲ ಅಪಘಾತದ ಎಣ್ಣೆ ಬಂಡೋಯ್ನ ಕೊರೋನಾ ಅಂಚಿನ ಪೂರ ಬಂದಾಗ ನಮಕ್ ಬೇಲೆ ಪಯರಾಪುಜಿ ಇಜಂಡ ನೆಕ್ಸ್ಟ್ ಕೃಷಿ ಮಂತ್ನಾಗ್ಲಿ ಏರ್ಲೆಪ್ಪಿಜರತ ಅಪಗ ಕೃಷಿಗೆ ಎಡ್ಡೆ ಡಿಮ್ಯಾಂಡ್ ಬರ್ಪುಂಡು ಬೇಲೆ ಜಂಡ್ಲ ಅವು ಕೃಷಿ ಪುನಗ್ಲೇನು ಮದ್ಮೆ ಅಂಟ ಯಾರು ಉಂಡ ಅರ್ ಪನ್ಪುನ ಅಂಚಾರು ಪಂಡೋಯ್ತನ 10 ಸೆನ್ಸ್ ಜಾಗ ಹಿಡ್ದು ಆದ ಅನ್ಪೇರಾಪುಂಡು ಒಂದು ಒಂಜಿ ಎಂಕ್ಲೆಗೆ ಇತ್ತು ಅರ್ಧ ಎಕರೆ ಜಾಗ ಉಂಡು 50 ಸೆನ್ಸ್ ಆತಿ ಅಲ್ಪಡ್ತಾಡೆ 50-60 ಇಂಚು ಉಂಡು ಆತಿ ಅಂಚ ಆತಂಡ್ಲ ಇಪ್ಪಡು ಒಂಜಿ ಬೆನ್ಸ್ ತಿನ್ನರಾಪುಂಡು ನಮ್ಮೇಟಿ ನಮಕ್ ಜಾಸ್ತಿ ಇತ್ತನ ಅವಲ ಒಂದು ಆಪುಜಿ ಸರಿ ಅದಾಯ್ತ ಬಂಗ ಆಪುಂಡು ನಮ್ಮ ತಾಂಡ್ಲ ಇತ್ತಂಡೆ ಎಡ್ಡಾಯ್ತ ಅಂದ ಅರ್ ಪನ್ಪುನ ಪಂಡ ಜಾಬ್ ಇಜ್ಜಂಟ್ಲ ಒಂದು ಅಂಚಾರ್ನ ಆರ ಅಪಘಾತ ಪನ್ನೊಂದಿತ್ತರು ಬೊಕ್ಕ ಲಾಗ್ ಟೆಂಗ್ ದಾಯ್ತ ಪನ್ಪೆರೋ ಅನ್ನೋ ಒಂದಿತ್ತಂಡು ಎಣ್ಣೆ ಫಂಡೇರು ಪಂಡ ಜಾಗೆ ಚೂರಾಂಡ್ಲ ಬೋಡು ಬಾಕಿ ಹೋಗಿಜ್ಜನ್ಲ ಆತೊಂದು ಅಂಚ ಒಂಚೂರು ವೀಡಿಯೋ ಮಂತ್ ಮಿಸ್ಸಿಂಗ್ ಆತಂಡು ಇನ್ನು ಸರಿ ಮಂತ್ ಧ್ಯಾನ್ ಪಾಡ್ವೆ ಓಕೆ ಬಾಯ್ ಕೊಡೊಂಜಿ ವೀಡಿಯೋ ಡ್ಯಾನ್ ತಿಕ್ಕುವೆ